ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್ ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗು boring boy friend ಇತ್ತರಿಯೇ ತೆಲಿಪೋಡು ಪಂದು ಬಾರಿ ಆಸೆಡ್ ತರಿಯೇ ಆತನಾಗ ಬಲತಲಿ ಪಾಲೆ ತುಯರಿಯೇ ಅಜ್ಜಿ ಕ್ಲೈಮ್ಯಾಕ್ಸ್ what? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿ. ಬಲತಲಿ ಪಾಲೆ ಬಲತಲಿ ಪಾಲೆ ಓನ್ಲಿ ಬಲತಲಿ ಪಾಲೆ. What comedy. ಸೊಲ್ಮೆಲು ಬಂದುಲೆ ಒಂಜಿ ತೆಲಿಕೆ ಪಂಡ ಒಂಜಿ ಮುಗುರು ತೆಲಿಕೆ ಏತೋ ಸಾವಿರ ಉಡಲ್ಲೇನು ಗೆಲ್ದುಣಿಗೆ ಅಂಚನೆ ಏತೋ ಪಿಸಿರೇನು ಕರಪುಣಿಗೆ ಏತೋ ಸೀಕಲೇನು ಸುಮಾರು ಮಲ್ಪುಣಿಗೆ ಒಂದು ತೆರಿದಿನೊಕಲು ಪಂತಿನ ಪಾತ್ರ. ಇಂಚಿತ್ತಿನ ತೆಲಿಕೆ ಪ್ರತಿಯೋರ್ಯನ ಮನಸ್ಸಿಡುಪ್ಪಡು ಪ್ರತಿಯೋರ್ಯನ ಉಡಲ್ಡು ಉರ್ಕರೊಂದುಪ್ಪಡು ವನ್ಪಿಚಿತ ನೆಡ್ಡ ದಿಟ್ಟಿದಿ ಒಂದು ವಿಜಯನಾಥ ಬಿಟ್ಟಲ್ ಚೆಟ್ರೆ ನಮ್ಮ ಟಿವದ ಒಟ್ಟು ಸೇರೊಂದು ಮೊಡೆಂಚಿತ್ತಿನ ಕನ ಬಲೆ ತೆಲಿಪಾಲೆ. ಈ ಬಲೆ ತೆಲಿಪಾಲೆಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡದು ಮಹಾ ಪ್ರಾಯೋಜಕರಾದ ಸಾಕಾರ ಮಲ್ತೊಂದುಲ್ಲೇರು ಕೇನ್ ಪ್ರಾಪರ್ಟೀಸ್ ಉಡುಪಿ. ಅಂಚತ್ರ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆದ ಈ ರಡ್ಡನೆ ಎಸಲ್ದ ಈ ಸಂಚಿಗೆ ಮಾತಿರಲ್ಲ ಮೋಕೆದ ಉಡಾಳ್ ಎದುಕೊರೊಂದಿಲ್ಲ. ಕೇನ್ ಪ್ರಾಪರ್ಟೀಸ್ ದಗುಲು ಇತ್ತದ ಜನಮಾನಿಲಗ್ ವಾರೀತಿದ ಪೊರ್ಲಗಂಟೆ ದಿಲ್ಲು ಬೋಡ ಅವಿನ ಮಾತ ಕಟ್ಟದು ಕೊರೊಂದುಲ್ಲೇರು. ಸೆರಾನಿಟಿ ಬೊಕ್ಕ ನಿಲಯ ಪನ್ಪಿನ ರಡ್ಡು ಯೋಜನೆಲುಂಡು ಪೊರ್ಲಗಂಟೆದ ನಿಕಲಿಗೆ ವಾರೀತಿದ ವಾ ಮರ್ಜಿದ ಇಲ್ಲು ಬೋಡ ಅವಿನ ಕಟ್ಟದು ಕೊರೊಂದುಲ್ಲೇರು. ಆಯ್ತು ಒಟ್ಟುಗು ಪ್ರಾಯೋಜಕರಾದ ಸಹಕಾರ ಕೊರೊಂದುಲ್ಲೇರು ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ನಮ್ಮ ಕುಡ್ಲ ಪೇಂಟದ ನಡುಟು ಪುಂಚಿತಿನ ಶಕ್ತಿ ನಗರಡು ಲಕ್ಸುರಿ ವಿಲ್ಲಾ ಅವನ ಪೊರ್ಲಗಂಟದ ಇಲ್ಲುಲೆನ್ ಕಟ್ಟದು ಕೊರೊಂದುಲ್ಲೇರು ಸ್ಪಾಸ್ ಮೊಕಲು. ಅಂಚನೆ unity health complex ಸೀಕು ಸಂಕಟ ಬತ್ತನಿಂದಾಂಡ ಒಡೆಗು ಪೋಡು ಒಲ್ಪ ಮರ್ದು ಮಲ್ಪೋಡು ಪನ್ಪಿನ ಪ್ರಶ್ನೆ ಬತ್ತನಿಂದಾಂಡ ಐಕ್ ಉತ್ತರ unity health complex multi speciality ಪಂಡ ಮಾತನ ಮುಂದ ವ್ಯವಸ್ಥೆ ಎಲ್ಲ ಅಲ್ಪ ಉಂಡು. ಅಂಚನೆ ಒತ್ತುಡುಂತದ್ದು ಸಾಕಾರ ಮಲ್ತೊಂದುಲ್ಲೇರು B A plywood ತುಂಬೆ ಕುಡ್ಲ. ಅಂಚನೆ ಶಶಿ ಸೋಪ್ ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ ಮಾತೆರೆಗಳ ಕುಡರ ಬೊಕ್ಕರ ಸೊಲ್ಮೆ ಸಂದಾದ ಇನಿತ ಈ ಯಜ್ಞೆಗೆ ನಿಕಲಿನ ಮಾತಿನೆಲ್ಲ ಕುಡರ ಎದುಕೊನೊಂದಲ ಬಂದಲೆ. ನಮ್ಮ ತುಳುನಾಡದ ದುಂಬುದ ಕುಟುಂಬ ಸಂಸಾರ ಎಂಚೆತ್ತಿನ ಬಂಡ ಅಲ್ಪ ಕೂಡು ಕುಟುಂಬ ಎತ್ತಿನ ಎಲ್ಲಿ ಮಲ್ಲೆ ಕಿನ್ನಿ ಕೀರ್ತಲೆ ಆಣು ಪೊಣ್ಣು ಪರುದಾಂತಿನ ಪರಬೇರು ಪುರುಬಾಲೆ ಒಟ್ಟು ಸೇರೊಂದು ಅಂಚನೆ ತಮ್ಮಲೆ ಅರವದೆ ಮಾಮಿ ಮರ್ಮಲ್ ಮಾತಿರ್ಲ ಒಟ್ಟುಡು ಪೊರ್ಲಗಂಟಿಡು ಬದುಕೊಂದಿತ್ತೇರು. ಕುಟುಂಬ ಸಂಸಾರ ಬನ್ನಾಗ ಒಂಜಿ ಕಡಿಮೆ ಅಲ್ಪ ಮೂಲ್ಪ ಒಂಜಾತ್ ಪಾತ್ರ ಕತೆ ಬರಪುಂಡು ಆಂಡ ಮಾತ ಆದರ್ತೊಂದು ಸುದರ್ತೊಂದು ಕೊನೊಂದಿತ್ತೇರು. ಅಂಡ್ ಇತ್ತೆ ಅಂಚತ್ತು ಪುಚ್ಚದ ಬುಡಾರ ಬೇತಿನ ಪಲ್ಲೆಕನೆ ಮೆಗ್ಯ ಪಲಯ ಅತಂದಾಂಡ ತಗೆ ತಂಗಡಿಯ ಕಂಟಿಯೊಂದು ದೂರ ಒಂದುಲ್ಲೇರು ಇಲ್ಲುಲು ಪುಡ ಒಂದುಂಡು. ಅಂಚ ಮಲ್ಪರೆ ಬಲ್ಲಿ ಮಾತಿರ್ಲ ಮೋಕೆಡು ತೆಲ್ತೊಂದು ನಲ್ತೊಂದು ಉಪ್ಪುಡು ಪನ್ಪಿನ ಮದಿಪು ಕೊರೊಂದು ನಮ್ಮ ದುಂಬದಿ ಕಡೆ ಬರೊಂದುಲ್ಲೇರು ಪುತ್ತೂರು ಫ್ರೆಂಡ್ಸ್ ಮುಲ್ಕಿ. ಸ್ವಾಮಿ ದೇವರೇ ಇನ್ನಿತ್ತು ನಿಮಿತ್ತು ಮಾಡಲಿ. ಬೆತ್ತಿ ಸಾವಿಯ ಒಂಜಿ ಚೂರು ಜೆತ್ತ ತಯಾರುಂಡ ಆ ಪುನಃ ಬೊಂಬಾಯಿಡ್ ಉಂದು ಮಾತ ಉಂಡ ಕೋಡೆ ಚೂರು ಜೆತ್ತ ತಯಾರ ಬರ್ತದೆ ಪನ್ಪೆ. ಏನ ಒಂದು ಬೆ ಏನ ಇಜ್ಜಿ. ಅವಿಯ ಅಜ್ಜಿನತ್ತ. ಏನ ಉಮಿಲ. ಆ ಅವೇ ಅವೇನ ಕೆರ್ನ ಮುಟ್ಟ ಯಾನ್ ಜೆತ್ತ ಜೆಪ್ಪುನೆಜ್ಜಿ ಯಾನ್ ಐಕು ಬೋದಾರ್ಪೆ. ಒಯ್ತು ಮೆ ತಂಡಸ್ಗ. ಅತ್ತಮೆ ನಿನ್ನ ಸಾಮಾನ್ ತಿಕ್ಕುನತ್ತ. ಏನೇನ್ನ ಸಾಮಾನ್ ತಿಕ್ಕುಂಡ್ ಬೆ ಒಯ್ಕ ಅಂಗಡಿಗ. ಆ ಆಯ್ಕೆ ಬರ್ಪೆತ್ತೆ. ಅವೇ ಬರ್ಪಿನಿ ಏರವು. ಇಲ್ಲಮೆ ಏರ ಎನ್ನ ಸಾಲಗೆ ತಂದಿನಕುಲ್ ಬತ್ತಿನ ಅದು ಕೊಡ್ನವೆ ಈ ಒಡೆಗಳ ಪೋರ್ಚ್ ಮೂಲೆ ಉಂಟಾವ ಕುಚಿಕು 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 ಜೀವಕ್ಕಿನ್ನ ಜಾಸ್ತಿ ಕಾಣ ಕುಚಿಕು ಓ ಗಡಿಯ ಜೀವದ ಗಡಿಯ ನಿಂಗೆ ಶಾನ್. ಏನಂಬ ಕೋಡೆ ಬರ್ಪೆ ಬಂತ ಈ ಇನ್ನು ಬರ್ಪಿನ ಏನ ಪನ್ಪಿನಿಂಬ ಎನ್ನ ಅವಸ್ಥೆ. ಕೋಟೆ ಮಧ್ಯಾಹ್ನ 2 ಗಂಟೆ ಇರ್ದು ರಾತ್ರಿ 7 ಗಂಟೆ ಮುಟ್ಟ ಕಾಲ ಮಿತಿತ ಆಟ ಹತ್ತನು. ಅಂಚ ಆಟ ಮುಗೀತದು ಯಾನ್ ಎನ್ನ ವೆಹಿಕಲ್ ಎನ್ನ ಆತಿಗೆ ಬರೋಂದಿತ್ತೆ. ಅಪಾಗ ಪೊಲೀಸ್ ಇಂಚ ಕೈ ಪತ್ತಿ ನಮ್ಮ ಅಡೆಗೆ ರಪಕ್ಕ ಬ್ರೇಕ್ ವಾಡ್ಯ. ಏನ ಲಿಫ್ಟ್ಗೆ ಎನ್ಯ? ಲಿಫ್ಟ್ಗೆ ಎನ್ನತ್ತು ಬೊಕ ಎನ್ನ vehicle head light ಇಜ್ಜಾನ್ ಉಂತಾದ ಕೇಂಡಿ ಓಂಡು ಹೆಡ್ ಲೈಟ್ ಓಂಡು ಕೇಂಡಿ. ಐಕಿ ನಮ್ಮ ಮಲ್ಲ ಚಾಲು ನಮ್ಮ ಅಡೆಗೆ ಮಂಡೆ ಖರ್ಚು ಮಲ್ತದ ಫಂಡ ದಾದ ಮಲ್ತಂಬೆ ಸರ್. ರೋಡುಡು ಇದು ಮಾತ ಲೈಟ್ ಉಪ್ಪುನಾಗ ಎನ್ನ ಗಾಡಿಡ್ದ ಹೆಸರು ಲೈಟ್ಗೆ ಎಂಡ ಅಂದ I ಕಾಯ್ತಾದ ಮಲ್ತೆಯ ಆಯ್ ಮಂತುಜೆ ಅಡೇಗೆ ಒಂಜಿ ಸುತ್ತು ಬತ್ತೆ ಇಂಚ ಕುಲ್ಲಿ ಒಯ್ಕ್ ನೆಕ್ಕ ಯಾನ್ನ ಐಕ್ಯನ್ನೇ ನೀನ್ ತೂನಾಗ ಅಡೇಗೆ ಕುಲ್ಲ ಎನ್ನ ಟೈರ್ದ ಗಾಳಿ ದೆತ್ತೆ ಅಂದ ಐಕ್ ದಾ ಈದಾದ ಮಲ್ತೆಯ ಎಂಕ್ ಬೆಚ್ಚೋಡ್ದಾಲವಲ್ಲಿ they ಗಾಳಿ they ದೆತ್ತಿನಿಗೆ ಎಂಡ ಐಕಾಯ ಪಂಡೆ ಪ್ರಕೃತಿ ಇತು ಮಾತ ಗಾಳಿ ಪುನಾಗ ಇರ್ನ ಟೈರ್ಡ್ they ಗಾಳಿ ಅತ್ವೆ ಐದು ಬಕ್ಕ ದಾದ ಅಣ್ವೆ ಮಲ್ಪುಂಡಾದ ಐದು ಬಕ್ಕ ಎನ್ನ ವೆಹಿಕಲ್ ಇದೇ ಮುಟ ನೂಕೊಂದೇ ಬತ್ತಿನದ ಅತ್ವೆ ಆತು ಮಲ್ಲ ವೆಹಿಕಲ್ ಈ ಎಂಚ ನೂಕೊಂಡ್ ಬತ್ತಿನ್ವೆ ಏನಂಬೆ ಮರಿ ಮಲ್ಲ ವೆಹಿಕಲ್ ಯಾರು ಬನ್ನಿ ಕೆಂಡ ಅತಿ ಕಾರಡು ಬತ್ತಿನತ್ತ ಕೆಂಡ ಕಾರು ಯಾರು ಬನ್ನಿ ನೀನ ಇತ್ತಿ ಅಲ್ಪ ಬನ್ನ ಸೌಂಡ್ ಆಂಡು ಅವು ಸೌಂಡ್ ಯಾನ್ ಬತ್ತ ನಿಕಲ ಜಾಲ್ದು ಉಂತುನಗನೆ ಬರಿತಿಲ್ಲಾಗ ಪಿನ್ನರ್ ಬತ್ತಿನತ ಕಾರು ಬೊಕ ನಿನ್ನ ವೆಹಿಕಲ್ ಒಂಬೆ ವೆಹಿಕಲ್ ಬಂಡ ಅವತ್ತು ಬೊಕ ವೆಹಿಕಲ್ ಬಂಡ ರಡ್ಡು ಟೈರ್ದ ಸೈಕಲ್ ಸಾಯ್ತು ಹೋತಿನ ಇತ್ತೆ ವೆಹಿಕಲ್ ಸೈಕಲ ಏನಂಬೆ ಸೈಕಲ್ ವೆಹಿಕಲ್ ಅತ್ತ ಸೈಕಲ್ ಒಂಜಿ ವೆಹಿಕಲ್ ಅವು ಬಿಡು ಅವು ಮಾತ ಸೈಯಡ್ ಇತ್ತ ಬೈದಿಂದ ಬಂಡ ಯಾಲ್ಲ ಎನ್ನ ದೋಸ್ತಿಲ್ಲ ಕುಲ್ಲ ಒಟ್ಟು ಸೇರ್ದು ಒಂಜಿ ಯಕ್ಷಗಾನ ಮಲ್ಪೊಡೊಂದಿಲ್ಲ ಅಂದ ಐಕ್ ನಿನ್ನರ್ ದಾಪಿನ ಸತ್ಯಾನ ಭಕ್ತಿ ತನು ಮನ ಧನ ಸಹಾಯ ಮಲ್ಪೋಡು ತನು ಮನ ಧನ ಸಹಾಯ ಮಲ್ಪ ಆಡುಂಡತ ಎಂಕಲೆ ನಿನ್ನ ಯಕ್ಷಗಾನೋಡು ಎಂಕಲೆ ಪಾತ್ರ ಕೋರು ನಮ್ಮ ಏ ಯಕ್ಷಗಾನ ಮಲ್ಪುಣ ಮಂಡ ಆತು ಸುಲಭ ಮೇ ಯಕ್ಷಗಾನ ಮಲ್ಪಡ ಅಂಡ ಒಂಜಿ ಕಲೆ ಬೋಡು ಬೇ ಕಲೆ ದಾದಂಬೆ ದಾದ ಕೆಂಡ ಕಲ್ಲೆ ಎಂಕಲೆಗ್ ಉಂದಿಜ್ಜಂಬೆ ಆ ಎಂಕಲೆ ಉಂದಿಜ್ಜ ಈ ಎಂಕಲ್ಲ ಉಂದು ತೂತು ಜಂಬೆ ಎಂಕಲ್ಲ ಈ ಉಂದು ತುಯ್ಯಾಡ ಗೊತ್ತಾಪುಂಡಿ ಕೆಂಚಾಂದು ಏನ ಉಂದು ಮೇ ಏನ ತೂತುಜಿ ತುರುಕು ಬಂಡೆತ್ತ ಏನ ಕಲೆನಾ ಆ ಅವ್ವೆ ಸಾಯ್ತು ಬೋತಿನ ಕಲೆ ಬಂಡ್ರೆ ಈತು ಬಂಗ ಬರ್ಪತಮೆ ನಮ್ಮ ಏ ಯಾರು ಮೇ ಅದು ಅವು ಯಾರನ್ನು ಗೊತ್ತಿಜ್ಜ ಇಂಬೆ ಎನ್ನ ಮೆಗ್ಗೆ ಇಂಬೆ ಉಪ್ಪುಡು ಬೊಂಬಾಯಿಡು ಇಂಬೆ ಇಂಬೆ ಕೊಂಚೂರು ಸೀಕುಂಡುವೆ ಪಾತೆರ್ನಾಗ ಮಾತೆಕ್ಲ ಅವು ಉಂದು ಐಕ್ ನೆಕ್ಕಿಂದು ಬನ್ಪಿ I ಮದ ಪುಣ್ ಜಾಸ್ತಿ ಬೊಕೊಂಡತ ಇಂಬೆ ಒಂಚೂರು ತಗಡು ಬೆಚ್ಚವೆ ಪಾತೆರ್ನ ಒರನೆ ಬೆಚ್ಚಾಪಿ ಪಲೆ ಎಲ್ಲ ತೂಪುಜಿ ಒತ್ತಿಗೆ ತಂಡೆ ದೀಪಿ ನಮೆ ಇಂಬೆ ಇತ್ತೆ ಬೊಂಬಾಯಿಡು ಉಪ್ಪುಣ ಅಂದು ನಮೆ ಏ ಈ ಬೊಂಬಾಯಿಡು ಏನ ಆಲ್ಪುಣ್ ಬೇ ಯಾನು ಬೊಂಬಾಯಿಡು ಸುರುಕು ನೆಕ್ಕು ಬೋಂತೀನಿ ಒಯ್ಕುಂಬೆ ನೆಕ್ಕಿ ಅಂಗಿ ಪೂರ ಗೆತ್ತ ಇಂಚ ಮಲ್ಪೇರ್ತ ಏನ ಡೋಬಿಯಾ ಆ ಅವ್ವೆ ಸೈತ್ ಹೋತಿನ ಆಕ್ಷನ್ ಮಲ್ಪಡ ಸರಿ ಆಕ್ಷನ್ ಮಲ್ಪಡ ಏನ ಉಂದು ಆತೇನಾ ಇತ್ತೆ ಒಯ್ಕ್ ಬೋಪಿನ್ಗೇನ್ ಇತ್ತೆ ಯಾನು ಪಿ ಡಬ್ಲ್ಯೂ ಡಿಕ್ ಬೋಪಿನ್ ಎಂಚ ಈತ P W D ಟುಪ್ಪುಣ ಏ ಎಡ್ಡೆ ಬೇಲೆ ಮೇ ನಿನ್ನ ವಿಜ್ಞಾನ ಏನ್ ಎಡ್ಡೆ ಬೇಲೆ ಮೇ ಏನ್ ಎಡ್ಡೆ ಬೇಲೆ P W D ಪಂಡ ದಾದಾ ದಾದಾ P W D ಪಂಡ plate washing department ಅತ್ತ ಸೈತ್ ಹೋತಿನ ಏ ಹೋಟೆಲ್ ಪ್ಲೇಟ್ ದೆಕ್ಕುಂಬೆ ಮಂಡೆ ಸಮಾಧಾನ ಹೋಟೆಲ್ ಕ್ಲೀನರ್ ಅಂಬೆ ಆತೇನಾ ಆತೇನಾ ಇಂಬೆ ಏನಡ ಪಣಂದೆ ಸುರುಕು ಮದ್ನೆ ಆತೀನಿ ಇಂಬೆ ಅಂಜಿ ಸುರುಕು ಬೊಡದಿ ಕೊಡ್ತಿನ ಉಪದ್ರೊಂಡು ಆತಿ ತತ್ತು ಇಂದದೆ ಅವು ಕಣ ಇಂದದೆ ಉಂದು ಕಣ ಇಂದದೆ ಐಕು ಬೋಯ್ ಇಂದದೆ ನೆಕ್ಕು ಬೋಯ್ ಆಲು ಬೆಚ್ಚೋಡು ಉಂದೇನು ಕಣ್ಪೆನ್ ಅಪ್ಪೆಲ್ಲ ಪೋತಿನಲ್ಲ ನನ್ನ ಸುದ್ದಿಜ್ಜಿ ಏಯ್ ಎನ್ನ ಈ ಉಂದು ಪನ್ಪನಂಬೆ ತರಿ ಉಂದು ನಿನ್ನ ಅವು ಪನ್ಪೇನ್ ಇಂಬೆ ಒರ್ರ ಉಂದೇನು ಬುಡ್ರ ಕಾಡು ಹೋತಿ ಏನ ಪಂಜ್ಯ ಅತ್ತೆ ಉಂದು ಮ್ಯಾವ್ ಮ್ಯಾವ್ ಪನ್ಪುನತ್ತ ಪುಚ್ಚನ ಆ ಪುಚ್ಚೆ ಪುಚ್ಚನ ಬುಡ್ರ ಕಾಡು ಹೋತೀನಿ ಕಾಡು ಬುಡ್ರು ಪೋತೆ ಪೋದು ಬೈದೆ ಬರ್ನಗಿಮ ಪೋಡಿಗೆ ಹಂಗೆ ಕುಡ ಆ ಪುಚ್ಚೆ ನಾರ್ದು ಪಿರಾಯ ತೊಂಬೈತಿ ನಮ್ಮ ಏ ನಿಖಿಲ ಗಲಾಟೆನಾರ ಉಂತಾಲೆ ಇತ್ತ ನಿಖಿಲೆಗ್ ಆಟೋಡು ವೇಸ ಬೋಡಾತ ಅಂದು ಆಟೋಡು ವೇಸ ಮಲ್ಪೋಡು ಅಂಡ ಯಾನ್ ಕೆಲವು ಸಂಭಾಷಣೆಲು ಪನ್ಪೆ ಅವೇ ನಿಕುಲ್ ಮಲ್ತು ತೋಷ್ಪೋಡು ಆತೇತ ಪನ್ ಮಲ್ಪುಗ ಇತ್ತ ಸುರೂತ ಸಂಭಾಷಣೆ ನಿಕ್ ಎಂಕಲ್ನ ಆಟ ಸಂಪೂರ್ಣ ರಾಮಾಯಣ ಆ ಆಟೋಡು ಎನ್ನ ರಾಮನ ಪಾತ್ರ ಈ ರಾವಣೆ ರಾವಣೆ ರಾಮನ ಪನ್ಪಿನ್ ಎಲ ಈ ರಾಮಚಂದ್ರ ನಿನ್ನನ್ನು ನಾನು ಪುಡಿ ಮಾಡುವೆ ಪನ್ ಎಲೆ ರಾಮಚಂದ್ರ ನಿನ್ನನ್ನು ನಾನು ಪೂಡಿ ಮಾಡುವೆ ಮಂಡ್ಯ ಸಮಾಧಾಂತಿನೇ ನಮ್ಮ ಏ ಮ್ಯಾಗ ಒಂಜಿ ಕಿಲ ಕೆರೆಂಗಿಲ್ಲ ಒಂತ ಎಣ್ಣೆಲ ಕಂತು ಕೋರು ಮೇ ಆಟದ ಅವಳು ಕೂಡ ಒಂದು ಪೋಡಿ ಬಿಡಾಡು ಮರ್ಲ ಅವಳು ರಾವಣ ನಿಂಜ ಕ್ಯಾಟ್ರಿಂಗ್ ಉಂಡಾಮೆ ಈ ಫೈಲ್ ನಿನ್ನರ್ದಾಯ್ತು ಇತ್ತ ನಿಕ್ ಎಂಕ ಪನ್ ಈ ಹನುಮಂತೆ ಹನುಮಂತೆ ರಾಮಡ ಪನ್ಪಿನ್ ಓ ರಾಮಚಂದ್ರ ನೀವು ನಮಗೆ ಕಲ್ಪವೃಕ್ಷದಂತೆ ಓ ರಾಮಚಂದ್ರ ನೀನು ನಮಗೆ ಕಪ್ಪೆ ವೃಕ್ಷದಂತೆ ಸಾಯ್ತು ಓತಿನ ರಾಮೆ ಕಪ್ಪೆ ರಿಕ್ಷಾ ಅಂಡ ಲಕ್ಷ್ಮಣ ಲ್ಯಾಂಬೆ ರಿಕ್ಷಾ ನಮ್ಮ ಆಯ್ಜಿ ನಿಕುಲ್ ಫೈಲು ನಿಖಿಲ ಗ್ಯಾಸ ಕೊರ್ರೆ ಆಪುಜಿ ಏನ ಆಪುಜಿ ಮೇ ಏನ ಆಪುಜಿ ಎಂಕಲೇರ್ದ ಆಪುಂಡೆ ಇಂದ ನಿನ್ನ ಡೈಲಾಗ್ ಲೇಂ ಪೂರ ಬರಿಕದಿಲ್ಲ ಎಂಕಲ್ನ ಸ್ವಂತ ಡೈಲಾಗ್ ಉಂಡು ಅವೇನಿಗೇನು ಇತ್ತಿನೇನು ಪಂಡ್ರೇನೆ ಆಪಜಿ ಕೂಡ ನಿಕಲ ಸ್ವಂತ ಡೈಲಾಗ ಬಲ್ಲೆ ಬಲ್ಲೆ ತುಕ ತುರು ಕ್ಯಾಮನ್ಪೆ ಅನೆಂಚುವಲ ಕಿಂಗ್ನ ಬಿರೆಲ್ ಬಾತಂದ ಏತು ಬಾಪು ಎಂಚಾ ಕಿಂಗ್ನ ಬಿರೆಲ್ ಬಾತಂದ ಏತು ಬಾಪು ಸೈತ್ ಬೋತಿನ ಏತು ಬಾಪುನುಂದು ಎಲ್ಲ ಕಾಂಡ ತುಲ ಗೊತ್ತಾಬುಂಡು ಏ ಇನ್ನಮೇವು ಎನ್ನ ಡೈಲಾಗ್ ತೂಲ ಇಂಚುವಲ ಇಂದ ಸರಿ ತೂಲ ಐನು ಬಿರ್ ಐನು ಬಿರ್ರೆಲಿ ಏಪಲ ಒಂಜೇ ಲಕ್ಕ ಉಪ್ಪುಂಡ ಎಂಚ ಐನು ಬಿರ್ರೆಲಿ ಏಪಲ ಒಂಜೇ ಲಕ್ಕ ಉಪ್ಪುಂಡ ಎಲ್ಲ ಲಕ್ಕದ ಕಣ್ಣಾಡಿ ತೂಲ ಐನು ಬಿರೆಲ್ ಒಂಜೇ ಲಕ್ಕ ಉಂಡಾ ಇದ್ದ ಗೊತ್ತಾಪುಂಡು ಯಾನಿ ಎಕಾರ್ದಿಂಚಿ ಕಾತು ಅಂತ ಏಪ ತಿಕ್ಕು ಅನ್ ನಮ್ಮ ಏ ಐದು ನಿಕ್ಕ ಅಂಬಿಡು ಕೈದಿ ತೂತೊಲೆ ತಂಬೆ ಧರ್ಮಗಾಡ ಬಿಡ್ದಿಂದಾತ ಹಾಕೇನ ಬೆ ಹಾಕೇನ ಮಲ್ಲಪ್ಪು ಇಂದ ಎಲ್ಲಿಡೆ ಪಪ್ಪಮ್ಮ ತೀರ್ಪೋಯಾರು ಆಕ್ಸಿಡೆಂಟ್ ತೀರ್ಪೋಯಾರು ಪಪ್ಪಮ್ಮ ಆಂಡ ಅಕಲ್ಲ ನೆನಪು ಬರಂದಿನ ನಿನ್ನ ತಾಂಕೇಮೆ ಇಂದ ನಿಕ್ಕು ನೆನಪಿಜ್ಜಿ ನಿಕ್ಕು ನೆನಪಿಜ್ಜಿ ಮೇ ಅದಾಗ ಈ 14 ವರ್ಷದ ಪುರು ಬಾಲಮೆ ಅತ್ತು 6 ವರ್ಷದ ಪುರು ಬಾಲಮೆ ರಾತ್ರಿ 12 ಗಂಟೆ ಲಕ್ಕದ ಪಂಡ ಅಣ್ಣ ಹಾರ್ಲಿಕ್ಸ್ ಬೋರ್ಡು ಹಾರ್ಲಿಕ್ಸ್ ಬೋರ್ಡು ಬಂಡ ಯಾನ್ 12 ಗಂಟೆ ದೂರ ಬೋಪಿನ್ಬೆ ಸೀದಾ ಅಟಿಲ್ಲ ಕೋನೆ ಪೋಯ ತೆಲಿಕೊಂತೆ ಸಕ್ಕರೆ ಬಾರ್ದು ಕಲಡಾದ ಕಂತು ಕೊರಿಯ ಈ ಅವನ ಹಾರ್ಲಿಕ್ಸ್ ಬಂದು ಬರಿಯಮ್ಮೆ ನಾ ನಿಕ್ಕು ನೆನಪಿಜ್ಜಿ ಆನಿವರ ಈ ಸಾಲೆಡು ಬೂರ್ದಿತ್ತ ಎನ್ನಡ ಪಣಂದೆ ಅಂಚೆನೆ ಜತ್ತ ರಾತ್ರಿ ನಡೀರು ರಾತ್ರಿ ಬಂಡ ಅಣ್ಣ ಎಂಕ್ ಕಾರ್ ಬೇನೆ ಒಂದುಂಡು ಕಾರ್ ಬೇನೆ ಒಂದುಂಡು ಬಂಡ ಯಾನು ದಾದ ಮಲ್ಪುಂಡೆ ಸೀದಾ ಪುದೆಲು ನೂರ್ಯ ನೂರ್ದು ಕಮ್ಯುನಿಸ್ಟ್ ತಪ್ಪುಗಂತ ಆಯ್ತ ರಸನ ಪೂಜೆ ನಿಕ್ಕು ಮರ್ದು ಮಲ್ತಮೆ ಯಾ ತಪ್ಪು ಮಲ್ತಮೆ ಈ ಮಲ್ಲ ತಗಡಿ ಬೆಚ್ಚಂದು ಗೊತ್ತಿತ್ಲ ನಿನ್ನನ್ನು ಮೋಂಕೆಡ್ತ ಹಾಕಿಯತ ಯಾ ತಪ್ಪು ಮಲ್ತೆ ನಮ್ಮ ಏ ಎಯ್ನ ಲಡಾಯಿ ನಿಕ್ಕಲ್ಲ ನಾ ಏಪಲ ಎಲ್ಲಿಯ ವಿಷಯನು ಮಲ್ಲ ಮಲ್ಪೊಡ್ಚಿ ಅನ್ಯ ಮೆಗ್ಯ ನಕುಲು ಪಂಡ ಎಂಚಪ್ಪೋಡು ನಿಕುಲು ಒಂಜಿ ಆಟದ ವಿಷಯಗಳು ಲಡಾಯಿ ಮಲ್ತೊಂದುಲ್ಲಾರ ತಂಬೆ ಅನ್ಯ ಮೆಗ್ಯ ಪಂಡ ಏಪಲ ರಾಮೆ ಲಕ್ಷ್ಮಣ ಲಕ ಒಪ್ಪೋಡುಂಬೆ ಅವೇನು ಬುರ್ದು ಕೌರವೆ ಪಾಂಡವೆರ್ಲಕ ಕರುಂಟೊಣ್ಣತ್ತು ಕನ್ನಡೊಂಜಿ ಗಾದಂಡು ಮಾತು ಆಡಿದರೆ ಹೋಯಿತು ಮುತ್ತು ಒಡೆದರೆ ಹೋಯಿತು ಒಂದು ಒಂಜಿ ಮುತ್ತು ಅವು ಇಡೀ ಎತ್ತಿನ ಮಾತ್ರ ನಂಬೆ ಅವು ಸರ ಮಲ್ಪೆರೆ ಆಪಿನಿ ಅವು ಪುಡಾನಂದಾಂಡ ವೈಕ್ಲ ಪ್ರಯೋಜನಜ್ಜಿ ಅಂಚೆನೆ ನಮ್ಮ ಗರ್ವಡು ಪಾತೆರ್ನ ಮಲ್ಲ ವಿಷಯ ಅತ್ತು ಅವೇನು ಸರಿ ಮಲ್ಪೆರೆ ಬಂಗಂಡು ಗರ್ವಡು ನಮ್ಮ ಏತ್ಲ ಲಡಾಯಿ ಮಲ್ಪೊಲಿ ಅಂಡ ಅವೇನು ಸರಿ ಮಲ್ಪೆರೆ ಸಾಧ್ಯಜ್ಜಿ ಗೊತ್ತಾಡ ತನಿಕ್ ಅಣ್ಣ ಎನ್ನ ತಪ್ಪಾನಣ್ಣ ಇತ್ತೇಂ ಗೊತ್ತಾಂಡು ಈ ಎಂಕ್ ಸಾಲೆ ಪೋನಗ ದಿನಾಲ ಕಾಂಡ ಉಂದು ಮಲ್ತುಕೊರಂತ copy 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 ಯಾನು ಟ್ಯೂಷನ್ ಹಿಡಿದು ಬರ್ನಾಗ 10 ಗಂಟೆ ಆವಂತುನು ಎಂಕ್ ಉಂದು ಮಲ್ಪರಂದಿ ಕಾತುಕುಲಂತ ಒಣಸು ಒಣಸು ಎನ್ನ ಕಾಂಡ ಈ ಸಾಲೆ ಪೋನ ಎನ್ನ ನೆಕ್ ಉಂದು ಮಲ್ತು ಅಂತ ಸೂಪಾಲಿ ಸೂಪಾಲಿ ತಪ್ಪಾನಣ್ಣ ಎನ್ನ ತಪ್ಪಾನಣ್ಣ ನಮ್ಮ ಇತ್ತ ಖುಷಿ ಆಂಡ ಮೇಂಕ್ ಬಲೆಂಬೆ ಮುಟ್ಟ ಬಲೆಂಬೆ ನನ್ನ ಲಡಾಯಿ ಮಲ್ಪೆರೆ ಬಲ್ ನನ್ನ ನಮ್ಮ ಎಂಕಲೆಗ್ ಬುದ್ಧಿವಾದ ಬಲ್ ಈದೇ ಬುಲ್ಪುಂಡ ಕುಸಿತಿಯ ಕುಸಿತಿಯ ಅಣ್ಣ ಆನಂದ ಬಾಸ್ಮ ಆನಂದ ಬಾಸ್ಮನಿಗಳ ಕರ್ಮ ಎನ್ನ ಕಾರ್ದ ಮಿತ್ತು ಉಂತದಾರೆ ಕಾರ್ದೆ ಪುಲೆಂಬೆ ನಿಖಿಲ್ನ ಆ್ಯಕ್ಟಿಂಗ್ ಒಂಚೂರ್ಲ ಎಡ್ಡೆ ಆತಜಿ I'm sorry ಐಟ್ ಸ್ಕ್ರಿಪ್ಟ್ಲ ಎತ್ತಜಿ ಸ್ಕ್ರಿಪ್ಟ್ದ ಪನ್ನಗ ಅಪ್ಪೆಮ್ಮೆ ಎಲ್ಲ ಇಜ್ಜಿದ ಅಂಚ ಆಯ್ತು ಪತ್ತನ ಎತ್ತಜಿ ಅಂಚ ಆತನ ಪಂಚಸ್ಲ ಭಾರಿ ಕಮ್ಮಿ ಇತ್ತನ್ ಕಮ್ಮಿ ಬಂದಾಗ very low and overall very very bad act ಮನೆ ಮನ್ಪೇನ್ ಈ ವೇದಿಕೆ ಬಂದಾಗ ನಿಖಿಲ್ ಜನಕ್ಕೆ ತೆಲ್ಪೋಟ್ ನಿಖಿಲ್ ಸೀರಿಯಸ್ಲಿ ಆಗ್ತದೆ we are not year ನಮ್ಮ ಮೂಲ ಸೀರಿಯಸ್ ಅದು ಕೇಂದ್ರ ಬೈ ತೆಲ್ಪರೆ ಬೈತಿ ನಮ್ಮ ಅಂಚೆ ಅದು overall very bad act. Thank you for coming. Thank you. Scripted ಒಂದಿದಲ clarity ಇಜ್ಜಂದಿಲೆಕ್ಕ ಇತ್ತನ್ ಬೊಕ್ಕ ನಿಕುಲು ಕೆಲವು ಜೋಕ್ಸ್ ಪಾಡೋಡೊಂದು ಪಾಡ್ಲೆಕ್ಕ ಮಂತದ್ದು ದಾದನ ಒಂಜಿ ಫ್ಲೋ ಸಮ ಇತ್ತುಜಿ ಆ್ಯಂಡ್ ದಯೇಶ್ ಇರು ವಾಯ್ಸ್ ಚೇಂಜ್ ಮಂತದ್ದು ಪಾತ್ರನ ಇತ್ತಾರೆ ಮಾತ್ರ ಎಂಕುಲು ಎಂಚ ಪಾತ್ರನಲ್ಲ ಜನಕ್ಲೆಗ್ ಒಂಜಿ ಅರ್ಥ ಪಿಲೆಕ್ಕ ಇರ್ನ ವಾಯ್ಸ್ ಚೇಂಜ್ ಮನ್ಪುನ ನೆಟ್ ಇರ್ನ ಪಾತೆರಡ್ ಕ್ಲಾರಿಟಿ ಇತ್ತುಜಿ ಇರ್ನ ಮಾತ ಡಯಲಾಗ್ ಅರ್ಥವನಿತ್ತುಜಿ ಎಂಕ್ಲೆಗ್ ಬೊಕ್ಕ ಮ್ಯೂಸಿಕ್ ಕೊರ್ದಿತ್ತ ರೈಟ್ ಅವು ಕುಯ್ ಕುಯ್ ಅವು ಕೊರ್ಪಿನಕುಲ ಒಂಜೇ ಮ್ಯೂಸಿಕ್ ಸುಮಾರು ಸರಿ ಬೇರೆ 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 ಕೊರಿಯರ್ ವೆರೈಟಿ ಇತ್ತುಜಿ. ಬೊಕ ನಿಕ್ಲ ಪ್ಲೇಸ್ಮೆಂಟ್ಲ ನಿಕುಲು ಅಂಚಿಂಚಿ ಮಿಕ್ಸ್ ಆವೊಂದಿತ್ತನ್. ನಿಕುಲು ಒರ ಅಂಚಿ ಪೋಪಿನಿ, ಒರ ಇಂಚಿ ಪೋಪಿನಿ. ದಂದ ಪ್ರಾಕ್ಟೀಸ್ ಯಾರಂದಿ ಲೆಕ್ಕ ತೋಜುಂಡು. ಒಂಜಿ ನಿಕ್ಲ್ನ ಕ್ಲಾರಿಟಿ ನಿಕ್ಲೆಗ್ಲೇ, ನಿಕ್ಲೆ ಮೂಜಿ ಜನಕ್ಲೆಗ್ಲ ಒಂಜಿ ವಾ ಪ್ಲೇಸ್ಮೆಂಟ್ ಉಪ್ಪೊಡು ಕ್ಲಾರಿಟಿ ಇಜ್ಜಂದಿ ಲೆಕ್ಕ ಇತ್ತುಂಡು. Anyway, next time you will have to do better. ಸೊಲ್ಮೆಲು. ನಮ್ಮ ತುಳುವೆರ್ ವಿಶೇಷವಾದ ಎಡ್ಡೆಡ್ಡೆ ಕಲಾವಿದರು ಉಲ್ಲೆರ್. ಅಕಲ್ನ ಕಲಾ ಪ್ರತಿಭೆ ಅವು ಮದೆಟು ಪರೆ ಬಲಿ, ಅದೇ ಸೇರೆ ಬಲ್ಲಿ ಪನ್ಪಿನ ಎಡ್ಡೆ ದಿಟ್ಟಿಡ್ ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೋದು ಮೊಡೆಯಂಚಿತನ ಲೇಸ್ ಬಲೆ ತೆಲಿಪಲ್ಲೆ. ಈ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಲ್ಲದ ಈ ಸಂಚಿಡ್ ನಿಕುಲು ಪ್ರದರ್ಶನ ಕೊರಿಯರ್ ಖಂಡಿತ ಬದ್ಲ ನನ್ನ ಮಿತ್ತುಗ್ಲ ಮಲ್ಲ ಮಲ್ಲ ವೇದಿಕೆಲ್ ನಿಕಲೆ ತಿಕ್ಕಡ್ ಬಂದು ಎಡ್ಡೆಪ್ಪುನ್ ಬೇಕೊಂದು ಬಂದಲೆ ಮಲ್ಲ ಟಾಟಿ ಕೊರ್ಕ ಮಲ್ಲ ಪ್ರಯತ್ನ ಮಲ್ದೇರು. ಈತ್ ಮಲ್ಲ ಒಂಜಿ ವೇದಿಕೆಡ್ ನಿಕಲ ಮಾತೆರ ತುಂಬ ದಿಕ್ಕಡ್ ಎಡ್ಡೆ ಅಭಿನಯ ಮಲ್ದೇರು. ಸೊಲ್ಮೆಲು. ಬಂಜಾರ ತೆಲಿಪುಲೆ ಬಲೆ ತೆಲಿಪಾಲೆ. What comedy.